live. live. Buru ನಾನು ಅದಿಲ್ಲ. ಏರವು ಕಕ್ಕು ನೀರವು ಗೋವಿಂದ ಹರಿ ಗೋವಿಂದ. ನಮ್ಮನೆ ಭಜನೆ ಅನ್ಪಕನ ಎಲ್ಲಿ ಅವು ಏನೇನು ತುಂತು ಜಂಚ ಹಾಯ್ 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 ಮನ್ವಿತಾ ಮಾನ್ವಿ ಹಾಯ್ ಪ್ರಿಯಾ ನಾಯ್ಕ್ ಹಾಯ್ ಹೆಲೋ ಗಾಯ್ಸ್ ಹಾಯ್ ಸಿಸ್ ಆ್ಯಂಡ್ ಬ್ರದರ್ ಹಾಯ್ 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 ಚಾಂಡ್ ಮಾನ್ವಿತಾ ಮಾನ್ವಿ ಹಾಯ್ ಪಂಡದವರ ವೈಷ್ಣವಿ ಕಿನಿ ಸೌಂಡಿಯಾನ ಸೌಂಡತ ಅತ್ ಮ್ಯೂಟ್ ಜಲ್ಲನ್ ಸುರಕ್ಷಾ ಸುರ ಗುಡ್ ಮಾರ್ನಿಂಗ್ ವೆರಿ ಗುಡ್ ಮಾರ್ನಿಂಗ್ ದಾನಿ ಸುರಕ್ಷಕ ಬಾರಿ ನೆರೊಂದಿತ್ತಾರು ಕಮೆಂಟೆಡ್ ಕಿನ್ಯ ಬಾಳೆನಾರ್ ಮಾಮಿ ಒಂದು ನಮ್ಮ ಮಾಮಿಗೆ ಜಸ್ಟ್ 43 ಡ್ಯಾನ್ಸ್ ಮಲ್ಪರ ತಪ್ಪ ಡ್ಯಾನ್ಸ್ ಮಾಡ್ತೀನ ಆರ್ಲ ಚೂರು ಪಾತೆರಡು ಪಾತೆರ್ಲ ಕುಲ್ದಿನಿ ಬಂಗಗ್ಗೆ ಚಾಂಡೆಗೆ ಹಿಂದೆ ಮಾತಾಡ ಇದು ಇರು ಓದೋಡು ಪೂರವ ಇದು ಓದೋಡು ಆ ಒಂದು ಓದಿ ಓದಿ ಜೋರ್ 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 ಇರು ಓದಿ ಓದಿ ಅಂಚ ಮಲ್ಲಿಜ್ ಓದಿದ ಅಲ್ಲಿಜ್ ಅವತ್ತು ಕಾರ್ಕಳಕ್ಕೆ ಬಂದ್ರೆ ನಮ್ದು ಡ್ರೀಮ್ ಡಾಟ್ ಎಲ್ಲ ಹಾಕೊಂಡು ಓದ್ನಾಕ ನೀವು ಕಾರ್ಕಳಕ್ಕೆ ಬಂದ್ರೆ ನಂದು ಡ್ರೀಮ್ ಡಾಟ್ ಶಾಪ್ ಉಂಟು, ಅಲ್ಲಿಗೆ ಬನ್ನಿ ಅಕ್ಕ ಪ್ಲೀಸ್ ಅಕ್ಕ, ಫ್ಯಾನ್ಸಿ ಐಟಮ್ ಎಲ್ಲ ಉಂಟು, 1 ಗ್ರಾಮ್ ಐಟಮ್ ಉಂಟು, ಪ್ಲೀಸ್ ಅಕ್ಕ ಬನ್ನಿ ಆಯ್ತಾ. ಓಕೆ ಖಂಡಿತ ಬರ್ರೈತ ನೆಂಚಿನ ಪುದರ್ ಡ್ರೀಮ್ ಡಾಟ್ ಶಾಪ್ ಓಲವ್ ಕಾರ್ಲಾಡು ನೆತ್ತಿನತ್ತು ಸಿಸ್ ಸಾರಿ ಜಸ್ಟ್ ಬನ್ನಿ. ಓಕೆ ನೆಕ್ಸ್ಟ್ ಚಾಂಡ ಮಾತನ್ನಲ್ಲ ನಾನು ಜಾಯಿನ್ ಅವಳು 10 ಗಂಟೆಗೆ ಬಂದಿತ್ತೇನಾ ಅಂಚದು ಮೇರೆಗೆ ಒಂಜಿ ಅಮ್ಮಸಾರ ಪೋರಂಡಿಗೆ ಅಂಚದು ಒಂಜಿ 10:57ಗೆ ಬೈದ್ದೆ. ಬಾಯ್ ಟೇಕ್ ಕೇರ್ ದಿಸ್ ಕೇರ್ ಓದಾ ನೀ ಬತ್ತಿ ಕೂಡಲೇ ಬಾಯ್ ಮಾರ್ಕೆಟ್ ರೋಡ್ ಅಂದ್ ಕಿಂದಿರ್ ವೈಷ್ಣವಿ ಅಕ್ಕ ಪೋತೇರಾ. ನಮಸ್ಕಾರ ಪ್ರತಿಮಾ ಪ್ರೀತಮ್ ಆಂಡ ದಾದ ಸ್ಪೆಷಲ್ ಅಂದ ದೋಸೆ ನೀರು ದೋಸೆ ವೈಫ್ಸ್ ನೊಟ್ಟು ಟೈಮ್ ಸ್ಪೆಂಡ್ ಮಲ್ಪುಲ್ಯಾರು ಒಂದೊಂದು ಬೆಸ್ಟ್ ಮೆಸೇಜ್. ಥ್ಯಾಂಕ್ ಯು ಸೋ ಮಚ್ ಅಶೋಕೆರೆ. ಒಂದಲ ಬಂಗಡೆ ಕುಲ್ದಿನಿ ಅವೇ ಇಂಥ ಬಲ್ಪುವೇರು ಕೂಡ ಮಾರ್ಕೆಟ್ ರೋಡ್ ಒಳಗಡೆ ಡ್ರೀಮ್ ಡಾಟ್ ಶಾಪ್. ಓಕೆ ಬರುವ. ನಾವು ಕಾರ್ಕಳದಲ್ಲಿ ಸುತ್ತುತ್ತಾ ಇರ್ತೇನೆ ಮರೆ ನನಗೇನೆ ಗೊತ್ತಿಲ್ಲ. ಶ್ರೀಕಾಂತ್ ಹಾಯ್ ಬೇಬಿ ಹೆಲೋ. ಸ್ವಲ್ಪ ತುಳು ಹೇಳಿಕೊಡಿ ಮಾತಾಡಿ. ಅಂಡೆ ಒನಸ ಅಂಡ ಅಂತ ಹೇಳಿದರೆ ಊಟ ಆಯ್ತಾ ಅಂತ, ಹೇಗಿದ್ದೀರಾ ಅಂತ ಹೇಳಿದರೆ ಎಂಚ ಉಲ್ಲಾರು ಇವಾಗ ಬಂದ್ವರ್ಲೆ ಸುರಕ್ಷಾ ಸುರ ಸ್ವಲ್ಪ ದಾದ ತಿಂಡಿ ಮಲ್ತಾರು ದೋಸೆ ಬೊಕ್ಕ ಕೋರಿದ ಕೈ ಸಂತೋಷ್ ಹಾಯ್ ಅಕ್ಕ ಹಲೋ. ಬಾರಿ ಮಿಸ್ ಆಗೋದಿತ್ತು ನೀರಿಗೆ ಲೈವ್ ಫಸ್ಟ್ ಟೈಮ್ ಆತ ಲೈವ್ ಬರ್ಪು ನೀರು. ಅಂಬಿಕಾ ದೇವಾಡಿಗ ಹಾಯ್ ಹಲೋ. ಶ್ರೀಕಾಂತ್ ಹಾಯ್ ಬೇಬಿ ಅಪ್ಪ ಇಲ್ಲ ಪರಡ ಹಾಯ್ ಬೇಬಿ ಲವ್ ಯು ಬೇಲೆಜ್ಜಿಗೆ. ಹಾಯ್ ಅಕ್ಕ ಹಾಯ್ ಅಣ್ಣ ಬರೀಟ್ ಕೂತೋನಿತ್ತನಲ್ಲ ಒಂದು ಫೇರ ತಮ್ಮ. ಹಾಯ್ ಗುಡ್ ಅಕ್ಕ ಹಾಯ್ ಅಣ್ಣ
ಐಕಂಡಲ್ಲ ಹಾಯ್ ಪನ್ಲೆ ಹಾಯ್ ಸೀಸ್. ಅಬ್ಬಾ ಹಾಯ್ ಗುಡ್ ಮಾರ್ನಿಂಗ್ ಪ್ರಜ್ಞಾ, ವೆರಿ ಗುಡ್ ಮಾರ್ನಿಂಗ್. ಹಾಯ್ ಸೀಸ್, ಹಲೋ ಎಂಚಲ್ಲರು ಶಾರುಲ್ಲ. ಹಾಯ್ ಅಣ್ಣ ಹಾಗೆ. ಹಾಯ್ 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 ಪ್ರೀತಿ. ಹಾಯ್ ಪ್ರೀತಿ. ಪ್ರೀತಿ ಅಕ್ಕ ದಿಪ್ಪು, ಪ್ರೀತಿ ಅಕ್ಕ. ಮಾಮಿ ಒಳ್ಳೆರು. ಮಾಮಿ ನಟ್ಟಿಗೆ ಹೋತೇರು. ನಟ್ಟಿಗೆ ಹೋತೇರು. ಗುಡ್ ಮಾರ್ನಿಂಗ್, ವೆರಿ ಗುಡ್ ಮಾರ್ನಿಂಗ್. ಸ್ವಾತಿ ಪ್ರಜ್ವಲ್ ಜೈನ್, ಗುಡ್ ಮಾರ್ನಿಂಗ್ ಸೀಸ್, ವೆರಿ ಗುಡ್ ಮಾರ್ನಿಂಗ್. ಕಸಿನ್ಸ್ ಗ್ಯಾಂಗ್ ಹಾಯ್ ಹಲೋ. ಹಾಯ್ ಅಕ್ಕ. ದಾದ ತಿಂಡಿ ದೋಸೆ ಇನ್ನ ಮೆಸೇಜ್ ಯಾನೇ ಅರ್ಥ ಅಂತ ನೋಡಿ, ರೆಗ್ಯುಲರ್ ಅರ್ಥ ಅಂತ ಅಂದ್ರೆ ಹಾಪಿಸಿ ಆಂಡಲ್ಲ ಹೆಂಗೆ ಖುಷಿ ಆಪಣಿ ಇತ್ತಿತ್ತೆ ಉದ್ದ ಮೆಸೇಜ್ ಮಾಡೋರತ ಮಸ್ತ್ ಖುಷಿ ಆಪಣಿ. ನಯನ ಅಮೀನ್ ಹಾಯ್ ಅಕ್ಕ ಎಂಚೋಲ್ಲಾರು ಅಣ್ಣ ಈರು ಎಂಚೋಲ್ಲಾರು ಚಾಂಡೆ ಚಾಂಡ್ ಏರು ಅಣ್ಣ ಬೋಡು ಲೈವ್ ಪೂರ ಅಣ್ಣ ಬೋಡು ಕಾಣೋದಿಪ್ಪ ಮಾತೆಲ್ಲ ಕ್ವಶನ್ ಮಾಡ್ಪಿಳಿ ತುಕ ಈನ ಕೋರ್ ಕ್ವಶನ್ ಉಂಡು ನಿಕ್ಲಿ ಈನಿಗೆ ಅಣ್ಣ ಬೋಡು ತುಕ ಕ್ವಶನ್ ಹೆಂಗೆ ಇಲ್ಲ. ಬ್ರೇಕ್ಫಾಸ್ಟ್ ಎಂತ ಸ್ಪೆಷಲ್? ಬ್ರೇಕ್ಫಾಸ್ಟ್ ನಮಗೆ ಎಂತ ದೋಸೆ. ಲೈಕ್ ಕೊರ್ಲೆ ಮಾತೆಲ್ಲ ಅವರ ಪ್ರೀತಿ ಅಕ್ಕ ಕೇಂದ್ರ ಎನ್ನ ಪರವಾದ ಅದಕ್ಕೆ ಥ್ಯಾಂಕ್ ಯು. ಹಾಯ್ ಸೀಸ್ ಆ್ಯಂಡ್ ಅಣ್ಣ ತೇಜಸ್ವಿನಿ, ಹಲೋ ಸೀಸ್. ಹಾಯ್ ಪನ್ಲೆ. ಹಾಯ್. ಚಾ ಹೌದಾ ದಾದಾ ತಿಂಡಿ ಚಾ ಆಯ್ತಾ? ಚಾ ತಿಂಡಿ ಹೇಳಿದ್ನಲ್ಲ ದೋಸೆ. ಬರ್ಸ ಉಂಡೆ ಬರ್ಸ ಇಜ್ಜಿ ಖುಷಿ ಹಾಯ್ ಹಲೋ. ಅಣ್ಣೆ ಹೆಂಚ ಒಳ್ಳೆರು ಒಳ್ಳೆರು ಮೂಲೆ. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಹಲೋ ನಿರ್ಮಲಾ, ತಿಂಡಿ ಆಯ್ತಾ? ನಿಮ್ದು ಇಲ್ವಾ ಲೈವ್ ಇವತ್ತು? ಆಕಾಶ್ ಹಾಯ್ ಹಲೋ. ಹಾಯ್ ಎನ್ನ ಸಿಸ್ ಅತ್ತೆ ಕೇನೋಡು ಅತ್ತೆ. ಹಾಯ್ ಎನ್ನ ಸಿಸ್ ಅತ್ತೆ ಕೇನೋಡು ಅತ್ತೆ. ಓ ಥ್ಯಾಂಕ್ ಯು ಸೋ ಮಚ್. 12 o'clock ಲೈವ್. ಓಕೆ ಬರುವ. ಯು 2 numbers in song. 2 members sing song ಉಡಂದು ದಾದ ಸಾಂಗ್ ഞാനಂತೂ ಎಡ್ಡೆ ಸಿಂಗರ್ ಅತ್ತು ಮೇರಾ ಹಿಡ್ದು ಎಡ್ಡೆ ಸಿಂಗರ್ ಗೊತ್ತುಂಡ. ಶರತ್ ಹಾಯ್ ಹಲೋ. ಹಾಯ್ ನಮ್ಮ ಮಾಮಿ ಒಳ್ಳೆರು ನಟ್ಟಿ ಪೋತೀರಿ. ಶಾರ್ಟ್ಸ್ ಇತ್ತಂಡು ಬೊಕ್ಕ ಒರಿಯರಿ ಒಂದೇನು ಕಮೆಂಟ್ ಮಂತೊಂದುಲ್ಲಾರು ಐಕೊಂತೆ ದಿನ ಬೊಚ್ಚಿನ ಪಂದ್ಯ ಪಾಡ್ರ ಫೋನಿ ಯಬ್ಬ ಕೆಲ ಜಂತ ಎಡ್ಡೆ ಮಾಮಿನ್ಕುಲ್ಲ ಅದು ದುಡ್ಡು ಮನ್ಪೋಳು ಮನ್ಪೆರತ ಒಂಜಿ ಶಾರ್ಟ್ಸ್ಗೆ ಒಂಜಿ ಇಂಕ ಪೈಸೆ ಎಲ್ಲ ಬರ್ಪುಜಿ ಇಂಚಿನ ಪಾತೆರ್ ನಂದು ಗೊತ್ತಿ ಮೆರಡೆಕೆ ಒಂಜಿ ಶಾರ್ಟ್ಸ್ಗೆ ಒಂಜಿ ಪೈಸೆ ಎಲ್ಲ ಬರ್ಪುಜಿ ಇಂಕ್. ಅರುಣು ಇರೆಗೆ ಎದಗ್ಗ ಅರುಣು ಈಗ ಎದಗಿ ಉಂಟು ಏನು ಬರ್ತಾರೆ ಎಂತ ಅರ್ಥ ಆಗ್ಲಿಲ್ಲ ನಿರ್ಮಲಾ. ಹಾಯ್ ಹೂ ಐ ಆಮ್ ಗೊತ್ತು ನಿಂಗೆ ಏರಂದು. ಐ ಆಮ್ ಫ್ರಮ್ ಹೈದ್ರಾಬಾದ್. ಥ್ಯಾಂಕ್ ಯು ಸೋ ಮಚ್. ಗುಡ್ ಮಾರ್ನಿಂಗ್, ವೆರಿ ಗುಡ್ ಮಾರ್ನಿಂಗ್. ನಿದ್ದೆಯಿಂದ ಎದ್ದಾಗಿ ಹೇಳಿದ್ದು. ಓಹೋ ಹಂಗೆಯಾ? ನಿದ್ದಾಗಿ ಹೌದು. ನಾನು ಇಲ್ಲೇ ಕುತ್ಕೊಂಡಿದ್ದಾರೆ ಆಯ್ತಾ. ಇಲ್ಲೇ ಕುತ್ಕೊಂಡಿದ್ದಾರೆ, ಇಲ್ಲೇ ಚಹಾ ಬರ್ತದೆ, ಇಲ್ಲೇ ತಿಂಡಿ ಬರ್ತದೆ, ಮತ್ತೆ ಇಲ್ಲೇ ಬಾಚಣಿಗೆ ಇಲ್ಲಿ ನೋಡಿ ಇಲ್ಲೇ ಬಾಚಣಿಗೆ ಬರ್ತದೆ ಎಲ್ಲ ಇಲ್ಲೇ ನಾನು ರೆಡಿ ಮಾಡಿ ಕುತ್ಕೊಳಿಸ್ಬೇಕು. ಅಷ್ಟು ಸ್ವೀಟಿಗೆ ಹಾಕಿ ಅವರನ್ನು ಕುತ್ಕೊಳಿಸ್ಬೇಕು. ಅಲ್ಲಿವರೆಗೆ ಬರುವುದಿಲ್ಲ. ನಿಮ್ಮ ಅಣ್ಣ ಎಲ್ಲ ಸಾಧಾರಣದಲ್ಲಿ ಇಲ್ಲ, ನೋಡಲಿಕ್ಕೆ ಮಾತ್ರ. ಯುವರ್ಸ್ ವೇರ್ ಆರ್ ಫ್ರಮ್? ಉಡುಪಿ. ಅಕ್ಕ ಬಲೆ ಕುಲೋಂದು ಲೈವ್ ತೂವೊಂದುಲ್ಲ ಬಾಲೆಗೆ ಹಾಯ್ ಮನ್ಪುಲೆ. ಸನವ್ ಆ್ಯಂಡ್ ಪ್ರಣವ್ ಹಾಯ್. ಶರತ್ ಸ್ಟಿಕ್ಕರ್ ಕೊಡಬಿಡ್ತೆ. ಇನಿ ಬೇಗನ ಲೈವ್ ಅಂದು ಬೇಗ ಲೈವ್ ಸೋತುಡಿತ ಕೈಪ್ ಮಾತಾಡ್ತಾನೆ ಕೋಡೆದವ್ ನಾನು ಮಲ್ಪರದ ಹಾಲಲ್ಲಿ ಐಕ್ ಬರ್ಚಿ ಬರ್ಸಾತ ಬರ್ಸಿಜ್ಜಿ ಸಾಧಾರಣ ಕಮ್ಮಿ ಆ್ಯಂಡ್ ಮಲ್ಲೇಜ್ ಅಣ್ಣ ಇಪ್ಪನ ಹೊರತು ಎಲ್ಲ ಇಜ್ಜಿ ಬೊಕ ಅಣ್ಣ ಇಜ್ಜಾರ ಅಣ್ಣ ಹೊಡಿಯತ್ತೀರ ಅಣ್ಣ ಹೊಡಿತೀರ. ಹಾಯ್ ಅರುಣಣ್ಣ. ಹಾಯ್ ಅಕ್ಕ. ಅಣ್ಣ ಎಂಚೊಲ್ಲಾರು ತಿಂಡಿ ಅಂಡೆ? ಹುಷಾರುಲ್ಲ ಈರೆಂಚೊಲ್ಲಾರು ಈರು ಒಲ್ಲಾರಿತ್ತು ಹಾಸ್ಪಿಟಲ್ ಡೊಲ್ಲಾರ ಇಲ್ಲ ಡೊಲ್ಲಾರ ವೇಟಿಂಗ್ ಮತ್ತೊಂದಲ್ಲ ಇನ್ನ ವಾಲಿಗೆ.
Udupi Hotel, your village? No. Bailur. I'm from Bailur, actually. Hi, Akka. Anna incholo. Sharlar Sanjana, iru Sharlara. Ports Anna, Untule. Ijji Popjir. Jyoti Kulal. Hi, hello. Suraksha Estate City. ಅಣ್ಣಾಗ ದೂರ ಪವರ್ ಅರ್ಜೆಂಟ್ ಅಣ್ಣಾಗ ದೂರ ಅಲ್ಲ ಇಜ್ಜಿ ಪಕ್ಕಡಲು ಫ್ರೆಂಡ್ಸ್ ನಂಗಳು ಕೂತೊಂದು ಪಾತೆರಿಗೆ ಅರ್ಜೆಂಟ್ ಆತಿ ಯಾನ್ ಇಲ್ಲಡುಲ್ಲ ಬೆಡ್ ರೆಸ್ಟ್ ಅಂದೆ ಓಕೆ ಅಣ್ಣಾಗ ದೂರ ಪವರೆ ಅರ್ಜೆಂಟ್ ಆಂಡತ್ತವ ಅಲ್ಲಿ ತೀರ್ ಮಾತ್ರ ವೈದ್ಯರ ನಿನ್ನು ಇರಾಗಲ್ಲ ಲೈವ್ಗ ಅಪ್ಪಗ ಈರ ಬತ್ತಿರತ್ತ ಈರ ಬತ್ತಿರ ಮೇರೆ ಬಲ್ಲೆ ಹೀರೋ ಏನ ಮಂಗಳ ಕಲ್ಬುಡ್ಸಿ ಹಾಂ ಬಾಯ್ ಬತ್ತಿನವ್ರ ಇಂಚಿ ಬರೋ ಚಾನ್ಸಿಗೆ ಹಾಯ್ ಅಕ್ಕ ಇಂಚೊಲ್ಲರು ಪೂರಲ್ಲ ಹುಷಾರಲ್ಲ ಮಾಮಿ ಒಳ್ಳೆರು ಮಾಮಿ ನಟ್ಟಿ ಹೋಗ್ತೇರು ಒಂದು ನಿಮಿಷ ಮುಚ್ಚಿ ಬಾಯ್ ಚೇರ್ ಚಂದ್ರಕಾಂತ್ ಗೊತ್ತಾಯ್ತು ಅಂದ ಒಂದು ಹೆಲ್ತ್ ಕಾರ್ಡ್ ಬೋರ್ಡ್ ಬಂದಿತ್ತು ತಮ್ಮ ಮಕ್ಕಳು ನೀರು ಬೋಡೆ ನೀರು ಕೊಡ ಇದ್ದಲ್ಲ ಒಂದು ಆಧಾರ್ ಕಾರ್ಡ್ ಇತ್ತು ಬಂದ ಸಾರಿ ಮ್ಯೂಟ್ ಆತನಾ ಸಾರಿ ಏರ್ ಬತ್ತೀನಿ ಕೇಂಡಾರ ಲೈಫ್ ಇನ್ಶೂರೆನ್ಸ್ದ ಏರಾಗೆ ಅಂಚದು ಮೊಗಲು ಕೇನ್ನಾಗ ಲೈಫ್ ಇನ್ಶೂರೆನ್ಸ್ ಮಲ್ಪುಲೆ ಮಲ್ಪುನು ಇಲ್ಲ ಬತ್ತಿವಕ್ಕ ಬುಡ್ಚಿ ಮಂಡೆಚ್ಚ ಸೀದಗುಲಿಲ್ಲಗೆ ಬರ್ಪೇರು ತಾತ ಸ್ಟಿಕ್ಕಲ ಸಮೀಚಿ ಕರ್ಮ ದಾದ ಮಲ್ಪುನ್ ಗೈಸ್ ಬನ್ನಿ ಒಂದು ಲೈವ್ ಅಪರೂಪಕ್ಕೆ ಬತ್ತಿನಾರು ಅದಿಲ್ಲ ಇನ್ನೊಂದು ಫೀಲ್ ಮಾಡಿ ಹಾಯ್ ಅಕ್ಕ ಲೀಲಾ ಹೆಲೋ ಯಾನು 10 ಸಲ ಮ್ಯೂಟ್ ಪಂಡೆ ಸಾರಿ ಯಾನ್ ಮಿಸ್ಸಿ ತೂತು ಜನ ಪಾತರ್ನೈಟೇ ಇತ್ತೆ ಸುಗುಣ ಹಾಯ್ ಸಿಸ್ ಹೆಲೋ ನಾವು ಜಲ್ಪುರ ಒಂಥರ ಆಗ್ತಾನತ ಎಣ್ಣೆ ಬಾಡೊಂದೆ ಸರಿ ಈಟೆ ನೀರಿಡರದ್ದು ಎಂಕ್ ದಾನಿ ಸಿಕ್ಕುಜರು ಯಾನ್ ಜಡ್ಡುಡಿಪ್ಪುನಿ ಯಾನ್ ಇಪ್ಪುವೆ
ಆಯ್ತಾ ಯಾನ್ ತಿರ್ಗೋಂದಿಪ್ಪೆ ಈ ಅಪ್ಪಗ ತಿರ್ಗೋಂದಿಪ್ಪೆ ಕಾರ್ಲ ಮತ್ತೆ ಪೋಂದಿಪ್ಪುವೆ ಆ್ಯಂಡ್ ಬಸ್ ಇಟ್ಟು ಹೋಗ್ಪೆ ಆಯ್ತಾ ಅಂಚೆ ಅದು ಗೊತ್ತಾಗ್ಬಿಟ್ಟದನ್ನ ಬೊಕ್ಕ ಇತ್ತ ಪ್ರಕಾರ ಸುತ್ತಿ ಅವು ಎನ್ನಕ್ಕೆ ಗೊತ್ತಾಗ್ತಿರತ್ತ ಅಂಚೆ ಅದು ಬಸ್ ಇಟ್ಲ ಪೋಂದಿಪ್ಪು ಆಯ್ತಾ ಈ ನ್ಯಾಚುರಲ್ ಅತ್ತ ಲಕ್ಷಣ ಉಲ್ಲಾರ್ ಸಿಸ್ ಪೊರ್ಲುಲ್ಲಾರ್ ಥ್ಯಾಂಕ್ ಯು ಸೋ ಮಚ್ ಹಿಂಗೆ ನೆರ್ಪೇರು ನನ್ನ ಹಸ್ಬೆಂಡ್ ದಾಲ ಪಾಟ್ರ ಬಿಡು ಪೂಜೆ ಬೊಕ್ಕ ಇಂಕಲ ಇಷ್ಟ ದುಮ್ಮುಡು ಬೊಕ್ಕಲ ಅಂಚೆ ಎನ್ನ ಅದಾದ ಗೊತ್ತುಂಡ ಪೌಡರ್ ಮಾತ ಪಾಡುಂಡ ಒಂಥರ ಚಳಿ ತಪ್ಪಾಗ ಮೂಡು ಒಡೆಯುಂಡ ಪೌಡರ್ ಪಾಡ್ನಾಗ ನಕ್ಕ ತೋಜುನತ ಅಂಚ ತೋಜುನೆ ನಾನು ಪೌಡರ್ ಮೀನಿ ಪಾಡುಂಡ ಅಂಚಾದು ಬೊಕ್ಕ ಲಿಫ್ಟಿಕ್ ಪಾಡೋಡಂದು ಆಸೆ ಉಂಡು ಪಂಡ ಡಾರ್ಕ್ ಲಿಪ್ಸ್ ಅತ ಲಿಪ್ಟಿಕ್ ಪಾಡೋಣ ಅಂದ ಆಸೆ ಉಂಡು ಅಂಡ ಡಾರ್ಕ್ ಲಿಪ್ಸ್ ಬೊಕ್ಕ ಇಂಕ್ ಸರಿಯಾದ ಲಿಪ್ಸ್ಟಿಕ್ಲ ಸಿಕ್ಕುಜಿ ಅವು ಇಂಕ್ ಗರ್ವ ಅರ್ಪು ಐಕೆ ಪಾಡ್ನನೆ ಬಿಟ್ಟು ಪಾಡ್ಜಿಂಡ ಡಾರ್ಕ್ ಲಿಪ್ಸ್ ತೋಜುನೆ ಇಂಕ್ ಅಟ್ಟಿರ್ದೇನ ಮೋನಿ ಪುರ ಹಾಳಾಪಿ ಬೊಕ್ಕ ಕೆಲವರ ಅವರ ಸ್ಟ್ರೈಟಿಂಗ್ ಮಲ್ಪು ಬಂದಾಪುಂಡು ಎಂಕ್ ಯಾನು ಎನ್ನ ಕಡೆ ಕೇಂಡ ಯಾರು ಬಂಡೇರು ಸ್ಟ್ರೈಟಿಂಗ್ ಮಲ್ಪೋರ್ಚು ವೇಸ್ಟ್ ಆಪುಂಡು 1 ವರ್ಷ ಮುಟ್ಟ ಮಾತ್ರ ಬೊಕ್ಕ ಹಾಳಾಪುಂಡು ಮನ್ಪೇರು ಮಾಮಿ ನಿಗಲ್ ಪೂರ ದೂರ ಪೋತೇರು ಮಾಮಿ ನಟ್ಟಿ ಪೋತೇರಿನಿ ಅಯ್ಯಕ್ಕ ಇಂಚೊಲ್ಲರು ಹುಷಾರ್ಲೆ ಸೂಪರ್ ಬ್ರೋ ಒಂದು ಕಡ ಬಿಡ್ತಾರೆ ಯಾನ್ಲ ಅಂಚೆನೆ ಫೇಸ್ ಲೈವ್ ಮಲ್ಪುವೆ ನ್ಯಾಚುರಲ್ ಪನ್ಪೇರು ಪೂರ ಜನ ಅಂದೆ 16 ಗಂಟೆಗೆ ಲೈವ್ ಉಂಡೆ ಅನ್ನ ಡೈಲಿ ಮಲ್ಪುವರ ಸೊ ಲಾಕ್ಸ್ಲ ಮಲ್ದವನಿಪ್ಪುಲೆ ಲೈವ್ ಹಾಯ್ ದೂರಗೆ ಇಜ್ಜಿಜಿ ಲೈವ್ ಬಿಡು ಹಾಂ ಚಾಂಡಿ ತಿಂಡಿ ದೋಸೆ ನಮಸ್ತೆ ಛಾಯಾ ನಾಯ್ಕ್ ನಮಸ್ತೆ ಯೂಸ್ ಮೆಬಿಲಿನ್ ಲಿಪ್ಸ್ಟಿಕ್ ಇಟ್ಸ್ ಗುಡ್ ಹಾಂ ಕೆಲವು ಅವು ಪನ್ಪೇರು ಬುಕ್ 1-2 ಜನ ಏನೋ ಪನ್ಪೇರು ಮದ ತೊಗೊಂಡೆಂಗೆ ಇಂಕ್ ಬೊಕ್ಕ ಕೆಲವ್ರು ಏನು ಪಾಡ್ಬೇ ಕೆಲವು ಪೇಷನ್ಸ್ ಇಪ್ಪುಜಿ ಗರ್ವರ್ಪು ಯಾರು ಮೇರ್ನೊಟ್ಟು ಪಿದ್ದಾಡ್ನಂಗಂತೂ ದಾಲ ಪಾಡ್ರಿ ಇಚ್ಚಿ ಮೇರಿಪ್ಪಂದ ಗಂಡಲ ಪಾಡೋದು ಅಂತೆ ಕೇರಳ ಆರ್ ಯು ನೋ ನಾನು ಉಡುಪಿದಾಲ್ ಲಾಗ್ ಒಂಜಿ ಪೂಜೆ ಯಾನು ಬಲ್ಪೋಡ ಅಂತ ವೀಡಿಯೋ ಬೆತ್ತಡಿ ಅಂಚನ ಲಾಗ್ ಒಂಜಿಲ ಬಲ್ಪುಜ ಅದಾ ನೀವು ಬಲ್ಪುಜಿ ಡೈಲಿ ರೋಟೀನ್ ಪಾಡೊಂದು ಇಪ್ಪೋಡು ವೀಡಿಯೋಗೆ ಕನ್ಸಿಸ್ಟೆನ್ಸಿ ಇತ್ತನ ಮಾತ್ರ ಜನಕ್ಕಳು ತೋಪೇರಿ ಜನ ತೋಪುಜೇರು 2 ದಿನ ಪಾಡ್ನು ಬೊಕ್ಕ 2 ದಿನ ಪಾಡ್ಚೆನ್ನ ಬೋರ್ ಆಪುನ ಕ್ಲಿಲ್ಲ ಸೊ ಡೈಲಿ ಪಾಡೊಂದು ಇಪ್ಪುನ ನಮ್ಮಕ್ಲ ವೆಯ್ಟ್ ಮಂತೊಂದು ಇಪ್ಪೇರು ದಿನಕ್ಕೊಂಜೊಂದು ಕಂಟೆಂಟ್ ಕೊಸೊಂದು ಬರೋಡು ನಮ್ಮಲ್ಲ ಎನ್ನದಲ್ಲ ಆತು ಮಲ್ಲ ಕಂಟೆಂಟ್ ದಾಲ ಇಪ್ಪುಜಿ ಎಂಕಲ ಗೊತ್ತುಂಡು ಸೊ ಐಕ್ ಮಾತ ಒಂತೆ ಫಿನಾನ್ಷಿಯಲಿ ಪೂರ ಒಂದಿತ್ತಂಡ ಲೈಕ್ ಆಪು ದಿನಕ್ಕೊಂಜೊಂಜಿ ಪ್ಲೇಸ್ ಪೋಲಿ ಎನ್ನ ವ್ಯೂವರ್ಸ್ಗೆ ಎಂಚ ಗೊತ್ತ ಎನ್ನ ವ್ಯೂವರ್ಸ್ಗೆ ಟ್ರಾವೆಲ್ ಲಾಗ್ ಬೋರ್ ಆಪುಂಡು ಎನ್ನ ವ್ಯೂವರ್ಸ್ಗೆ ಇಲ್ಲ ಅಡ್ಕುತ್ತೊಂದು ಬೇಲೆ ಅಲ್ಪುಂಡು ಡೈಲಿ ಲಾಗಿ ಇಷ್ಟ ಆ್ಯಂಡ್ ಅಲ್ಲ ಎಂಕ್ ಸುತ್ತೋಡಂದ ಆಪುಂಡು ಎಂಕ್ ಸುತ್ತುನು ಮಾಡ ಎಂಕ್ ಇಷ್ಟ ಅಂಚ ಯಾನ್ ಲಕ್ಕಲ್ ಮಸ್ತ್ ಪ್ಲೇಸನ್ನ ಎಕ್ಸ್ಪ್ಲೋರ್ ಮಲ್ಪೊಡೊಂದು ಇತ್ತ ಆಂಡ ಕೆಲವು ಕಡೆ ಟೀನ್ ಆಪುಂಡ ಒಂದಿಜ್ಜಿ ಇನ್ನು ಎಲ್ಲೋ ಕೊರ್ಪುಜಿ ವೀಡಿಯೋಸ್ ಮಾತ ಮಲ್ಪೇರು ಹಾಯ್ ಸಿಸ್ ಹಲೋ ಸುದ್ದಿ ಜಕ್ಕ ಎನ್ನನ ಇನ್ನು ಸೂಪರ್ ಆಪುಂಡು ಪಾತೆರ್ನ ಎಡಿಟಿಂಗ್ ಎಡ್ಡೆ ಆಪುಂಡು ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಗುಡ್ ಮಾರ್ನಿಂಗ್ ವೆರಿ ಗುಡ್ ಮಾರ್ನಿಂಗ್ ಏರು ರೂಬೇ ಮುಚ್ಚಿ ಬಾಯ್ ಅಕ್ಕ ಇಂಚೊಲ್ಲಾರೋ ಹುಷಾರ್ಲೆ ಅಣ್ಣ ಏತು ಸರಿಗೆ ಏನು ಬರು ಹುಷಾರುಲ್ಲೆ ಅನ್ನ ಗುಡ್ ಮಾರ್ನಿಂಗ್ ಆಲ್ ಎಲ್ಲ ಇಜ್ಜಿರಂಡು ದಾನಿ ಪೂರ ಬ್ಯುಸಿ ಅಂದ್ ಐತಾರತ ಈ ಥರ ಮಾತ ಸುತ್ತೇರೆ ಪುಂಡು ಬಸ್ಸ ಕಮ್ಮಿ ಆಯ್ಬೇಕ ಫ್ಯಾಮಿಲಿ ದೊಟ್ಟು ಟೈಮ್ ಸ್ಪೆಂಡ್ ಮಲ್ಪುವೆರು ಆತ ಅಂಚದ ಜನ ಕಮ್ಮಿ ಎನ್ನ ಈ ಕಣ್ಣು ಪಾತದನ್ನು ಮರಿದ ಅದನ್ನು ಗೊತ್ತಿದ್ದು ಬ್ಯಾನಪ್ ಶಿಲ್ಪಾ ಹೈ ಹಲೋ
ಏರ್ಲ ಇಜನೇ ಅಲ್ಲ ಲೈವ್ ಬೇಗ ಎಂಡ್ ಮಲ್ಪನೆ ಇಂಕ್ಲ ಬೋರಪ್ಪ. ಮನೀಶ್ ಭಂಡಾರಿ ಹಾಯ್ ಸೀಸ್ ಹೆಲೋ. ಸುಪ್ರೀತಾ ಚುಪ್ಪಿ ಸೆಡ್ ಹಾಯ್ ಹೆಲೋ. ಇನ್ನು ಮೈತು ನಾನು ತೋಪುನೇ ಇಜ್ಜಿ ಆಯ್ ಬರ್ಪುಜಿ ಲಾಕ್ಸ್ ಮಾತ ಆಯ್ಗೆ ಲಾಕ್ಸ್ ಮಾತ ಬರ್ರಿ ಸ್ಟೇಜ್ ಬೊಕ ಆಯ್ ನೆರ್ಪಿ ಆಯ್ನ ವೀಡಿಯೋಸ್ ಪೂರ ಮಲ್ತನ ಐ ಥಿಂಕ್ ಇಷ್ಟ ದಾಯ್ಗ ಹಾಕ್ಲಿಲ್ಲ ಈ ಸ್ಟೇಜಿನ ಬುಕ್ ಬಿಡ್ಚಿ ದಾಯ್ ಬರ್ಪು ಅಂಚದು ಈರ್ ಬತ್ತಿನ ನಾಯಿ ಕುರಿಯಪ್ಪುನ ಯಾನ್ ಬತ್ತಿನ ಕಿತ್ತು ಇಲ್ಲಾಡೇರ ಬೈದ್ದೇರು ಲೈಸೆನ್ಸ್ ಮಲ್ಪರೆಗೆ ತಿಂಡಿ ಜಾಸ್ತಿ ಅಂಟ ಲೈಸೆನ್ಸ್ ಮಲ್ಪರೆಗೆ ಎರ ಬೈದೇರು ಅಂಚ ಇತ್ತು ಕೊಡ್ತು ಹಸ್ಬೆಂಡ್ ಮೂಲೆ ಲೈವ್ ಹಿಡಿತೇರಾ ಅಲ್ಲಿ ಬತ್ತಿರ ನಂಚಿ ಪೋಯಿರು ಪಾತೇರ ಒಂದುಲ್ಲೇರು ಅಂಚ ಅಲ್ಲಿ ಬ್ಯಾಡ್ ನೋ ರೂಬಿ. ಗುಡ್ ಮಾರ್ನಿಂಗ್ ಅಕ್ಕ ಗುಡ್ ಮಾರ್ನಿಂಗ್. ಆರ್ ಪೋಯಿನ ಅರುಣ್ ಶೆಟ್ಟಿ ಎಸ್ ಪೋತು ಜೆರ ಅವೇರ ಬೈದಿರು ಲೈಸೆನ್ಸ್ ತಗೊಳ್ಳಂಚ ಪಾತೆರ ಓದ್ತಾರೆ. ಅಕ್ಕ ಮಾಮ ಅರ್ಥದಕ್ಕಲ್ನ ಲಿಪ್ಸ್ಟಿಕ್ ಡ್ಯಾಪ್ ಉಂಡು ಅಂದು ಹೆಂಗೆ ಮಾತ್ರ ಇದಾದ ಗೊತ್ತು ನಾನು ಪ್ರಾಡಕ್ಟ್ ಮೊಕ್ಕ ಮೇಕಪ್ದ ಐಟಮ್ ಒಬ್ಬರ ಹೆಂಗೆ ಇನ್ವೆಸ್ಟ್ ಮಲ್ಪರಲ್ಲ ಹೆಂಗೆ ಇಷ್ಟ ಆಪುಜಿ ಪಕ್ಕಡೆ ಇಲ್ಲಡೆ ಒಂಜಿ ಆನಿ ಆರ್ಡರ್ ಮಲ್ದಿನ ಅಂದಿಟ್ಟು ನಲ್ಲ ಆನಿಕ್ಲೆ ವೀಡಿಯೋ ಮಂತಿತ್ತ ನಲ್ಲ ಪೂರ್ಲ ಅಂಚನೆ ಉಂಡು ಬೇತೆ ಬೇತೆ ಒಂದು ಹೆಂಗೆ ಮಾತ್ರ ಓಲ ಇಷ್ಟ ಆಪುಜಿ ಹೆಂಗೆ. ಮಹೇಶ್ ಹಾಯ್ ಹೆಲೋ. ಹಾಯ್ ಗುಡ್ ಮಾರ್ನಿಂಗ್. ಚಾಂಡಿ ದಾದಿ ತಿಂಡಿ ಚಾಂಡ್ ತಿಂಡಿ ದೋಸೆ ಚಾಪರಿಯರೇ ತಿಂಡಿದಾಯ್ತಾ ಎಂಕ್ ತಿಂಡಿ ದೋಸೆ ಕೋರಿದ ಕೈ ಇನ್ನಿಯಂಡ ಲೈವ್ ಹಸ್ಬೆಂಡ್ ಅನ್ಕೂಲ ಕಡಿಯು. ಹಾಯ್ ಐ ಎಮ್ ವಿದ್ಯಾ ನಿರೀಕ್ಷಾ ನೀಚು ಹಾಯ್ ಹಾಯ್ ಅಕ್ಕ ಹಲೋ. ಉಜ್ಜಲ್ಲ ಬರ್ ಚಂದ ಬತ್ತು ಲೈವ್ ಕುಲ್ಲುದು ವಾಹನ ಮನೆದಲ್ಲತ್ತೆ ಏಪ ಗುಡ್ ನ್ಯೂಸ್ ಕೊರ್ಕ ಸಡ್ಡೆಗಂತ ಇಜ್ಜಿ ನಿಗೋಲ್ ಎಕ್ಸ್ಪೆಕ್ಟ್ ಮಲ್ಪಲೆ 26 27 ಬೊಕ್ಕ ಅಕ್ಕ ಹೇರ್ ಅವರ ಲಾಗ್ ಮಲ್ಪುಲೆ ಹೇರ್ ಆಯಿಲ್ದವರ ಲಾಗ್ ಮಲ್ಪುಲೆ ಮಲ್ಪುಗ ಎಲ್ಲ ಲೆಕ್ಲೆ ಲಾಗ್ ಬರ್ಪುಂಡು ಒಂಜಿ ಹೇರ್ ಆಯಿಲ್ದ ಬೆಸ್ಟ್ ಹೇರ್ ಆಯಿಲ್ದು ಉಂಡು ಎಲ್ಲ ಬರ್ಪುಂಡು ಎಲ್ಲನೇ ಬರ್ಪುಂಡು ಸಪೋರ್ಟ್ ಮಲ್ಪುಲೆ ಓಕೆ ಮಲ್ಪುಗ ಬೇಲೆ ಅಂಡ ಪೂರ ಅಂಡ ಹಾಂ ಕೈಪು ಕೋಡೆದಮ್ಮ ಉಂಡು ಕಂಡ ಬೇಳೆ ಸರಿ ಮಲ್ತಿತ್ತೆ ಮಾಮಿ ಕೋರಿ ಬಸತ್ತಿತ್ತರ ಕೋರಿದ ಕಶಿಲ ಉಂಡು ಕೋಡೆ ಮಲ್ದಿನ ಬೇಳೆ ಸಾರ್ಲು ಉಂಟು ಮಧ್ಯಾಹ್ನಗೆ. ಹೈ ಗುಡ್ ಮಾರ್ನಿಂಗ್ ವೆರಿ ಗುಡ್ ಮಾರ್ನಿಂಗ್. ಲೇಟ್ ಮಲ್ಪರ ಬಲ್ಲಿ ಅಂದು ನಮ್ಮ ಸೆಟ್ಲೆಡ್ ಇಜ್ಜನ್ ಬೊಕ್ಕ ಪಾಪ ಬಾಲಿಗೆ ಲೆಸಂಬತ್ತು ದೀನ ಮಲ್ಪುಂಡಮ್ಮ ಇಂಕಲೆನ್ನ ರೇಂಜೇ ಪೇತುಂಡು ಬಾಲೆನ ಒಂಜಿ ಐಕ್ ಎಂಚಾತು ಓಡು ಅಂದದಿ ಓಡು ಇಂಕ್ಲಿಗೆ ಅಟ್ಲೀಸ್ಟ್ ಒಂಜಿ ಹಾಸ್ಪಿಟ್ಲ್ ಖರ್ಚು ಗಂಡಲ ಕಾಸು ಬಿಡ್ಚ ಐಕ್ ಪುರ ನಮ್ಮ ದುಂಬೆ ಪ್ರಿಪೇರ್ ಆದಿಪ್ಪುಡು ಒಂಜಿ ನಮ್ಮನ ಬ್ಯಾಂಕ್ಡ್ ಸೇವಿಂಗ್ಸ್ ಬಂದು ಇಪ್ಪೋಡತ ಅವು ಇಪ್ಪಂದದ ಅನ್ಕೊಂಡು ಬರ್ಸ ಉಂಡ ಊರುಡು ಬರ್ಸ ಇಜ್ಜಿ ಕಮ್ಮಿ ದಾದಾ ಚಾಕ್ ದೋಸೆ ಲೇಟ್ ಮಲ್ಪೆರ ಬಲ್ಲಿ ಬಂದ್ಪೇರಿ ಎಂಕೊಂಜಿ ವೇಳೆ ಮನಸ್ಸಿಗ್ತದಲ್ಲ ಹಸ್ಬೆಂಡ್ ಬಂದ್ಪೇರಿ ಇತ್ತವೆ ಬರ್ತೀನಿ ಅರೆಗ್ಲ ಒಂಜಿ ಇಂದು ಆರೆಗ್ ಸರಿ ಬೇಲೆ ಅವಡು ಆರ್ನ ಕಾರಡು ಉಂತುಡು ಒಟ್ರಾಶಿ ಬೇಲೆ ಆತಿತ್ತು ತಿಕ್ಕಿನ ಬೇಲೆಗೆ ಮಾತ್ರ ಪೋಪಿನತ ಅಂಚೆಪ್ಪು ನಂಗೆ ಮಂಗ ಹಾಪುಂಡು ನಿಕಲ್ ಪನ್ಪುನ ಈಸಿ ದಯಪಂಡ ನಿಕಲ್ ಸೆಟ್ಲ್ ಆತಾರೆ ಐಕೆ ನಿಕ್ಲಿಗೆ ಈಸಿ ಹಾಪುಂಡು ಲೇಟ್ ಮಲ್ಪೆರ ಬಲ್ಲಿ ನಿಕ್ಲಿಗೆ ಲೈಫ್ ಸೆಟ್ಲ್ ಆತಾರೆ ನಿಕ್ಲಿಗೆ ನನ್ನ ಸೆಟ್ಲ್ ಇಜ್ಜಿ ಹಸ್ಬೆಂಡ್ ಪೂರ ಎಡ್ಡೆಡ್ ಬೇಲೆ ಇಪ್ಪುಡು ಆಂಡ ನಮ್ಮ ಕಡ್ಜನ ನಮ್ಮ ಸೆಟ್ಲ್ ಇಜ್ಜಿಂದು ಬನ್ನಿ ಬೊಕ್ಕ ನಮ್ಮ ಇತ್ತೆ ಇನಿ ಮೂಲಕ್ಕನ್ನ ನಮ್ಮ ಬೇತೆ ಕಡೆ ಕೂಡು ಅಂಚಕೊಂಡಾಗ ಬೊಕ್ಕ ಇಂಕ್ಲಿಗೆ ನಮಕ್ ಸರಿಯಾದ ನೆಲೆ ಇಜ್ಜಿ ಅಂಚೆ ಇಜ್ಜಿ ಮನ್ನಾಗ ಮತ್ತು ಬಂಗದ ವಿಷಯ ಐಕ್ ಮತ್ತೆ ಒಂಚೂರು ಯೋಚನೆ ಅನ್ಪೋಡು ಏಪಲ್ ಇಪ್ಪುನಾನಿ ಜೋಕುಲ್ ಮಲ್ಪುನ ಬೊಕ್ಕ ಐತೊಟ್ಟು ಸ್ಪೆಂಡ್ ಮಲ್ಪುನ ಬೊಕ್ಕಲ ತಿಕ್ಕೊಂಡು ನಮಕ್ ಬೊಕ್ಕಲ ತಿಕ್ಕೊಂಡು ಬೇಡ ಟೈಮ್ ಬರ್ನಾಗ ಆಪುಣೆ ನಾನು ಇಚ್ಚಿನ ಬಂದ್ಬಿದ್ದೆ ದೇವೇರ್ ಕೊರ್ನಾಗೆ ಅಂದಲ್ಲ ದೂರುಜಿ ಬರ್ಪುನು. ಹಾಯ್ ಗೌತಮಿ ಗುಡ್ ಮಾರ್ನಿಂಗ್. ಹಾಯ್ ಅಕ್ಕ ಗುಡ್ಪುಡಿ ಅಕ್ಕ ಎನ್ನಕ್ಕ ಬೈದೇರ ನಿಕ್ಕುಲು ಬಾಡಿಗೆ ಇಲ್ಲಾಡು ಪುನಃ ಬಾಡಿಗೆ ಕಟ್ಟರಿಚ್ಚಿ ಮೊಗಲು ಓನರ್ನಗಳು ಬತ್ತದು ಗುಜರಾತರ್ ಇಪ್ಪನು ಸೊ ಅಂಚದು ಇಲ್ಲುಂಡಾಗಲ್ಲ ಬೊಕ್ಕೊಂಜಿ 2 ತಾರ ಇದೆ ಮರ ಉಂಟು ಅವೇನು 200. ಹಾಯ್ ಅಕ್ಕ ಹೆಲೋ
ಕಂಗ್ರಾಟ್ಸ್ ಫಾರ್ 5K. ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ. ಚಾಜಲ್ ವ್ಯಾಕ್ ಸನ್ಕಾಣ. ವನಿತಾ ಎಂ ಹಾಯ್ ಅಕ್ಕೋ, ಹಲೋ. 10 ಗಂಟೆಗೆ ಬಂದಿದ್ದೆ, 10:30ಕ್ಕೆ ಮಾತ್ರ ಎಲ್ಲ ಬರೋದಿಲ್ಲ. ಇಟ್ಸ್ ಓಕೆ. ಎನ್ನ ಹಸ್ಬೆಂಡ್ ಮೂಲೆ ತೆರೀತು ಹೊರ್ತು ಆಯ್ನ ಲೈಸೆನ್ಸ್ದಾರ್ ಬತ್ತೇರಂದು ಪೋಯೇರು ಪಾಡ್ತೇರೆ ನಿಕ್ಲಿಗೆ ಆರು ತಿಕ್ಕಿದೇರಿತ್ತು ಹೊರ್ತು ನಲ್ಲ ಮ್ಯಾರೇಜ್ ಆತಿಜಿ ಹೊರನೆ ಸೆಟ್ಲ್ ಆತ ಅವು ಪೂರ ಪನೊಡ್ಚಿ ಇನ್ನ ಎಡ್ಡೆಗೆ ಪನ್ನಿಯಾನ್ ಓಕೆ ಯಾನ್ನ ಓ ದೇವರೇ ನಿಕುಲ್ ಬರೀ ದಾಯಗಿಂಚ ಎನ್ನುವರಿ ಯಾನ್ ಪನ್ಪು ನಾವೇನು ನಿಕುಲ್ ದಾಯ ಕಮೆಂಟ್ ಬ್ಯಾಡ್ ಕಮೆಂಟ್ ಅದು ಯೋಚನೆ ಪಡೆದು ಹೆಂಗೆ ಗೊತ್ತಾಪುಜ್ಜಿ ಯಾನ್ ಎನ್ನ ಮೈಂಡ್ ಸೆಟ್ ಹಿಡಿತು ಎನ್ನ ಲೈಫ್ದ ಬಗ್ಗೆ ಎನ್ನ ಇಂದಿದ ಬಗ್ಗೆ ಸಿಚುವೇಶನ್ದ ಬಗ್ಗೆ ಏನು ಪನ್ಯ ಇರ್ದೇ ಕಂಚ ಎನ್ನುವರ ಯಾಂದದು ಹವಿನ ಇರ್ನ ಬ್ಯಾಡ್ ಕಮೆಂಟ್ ಅದು ನನಗೆ ತೊನ್ನೆ ಅತ್ತು ಯಾನ್ ಎನ್ನ ಸಿಚುವೇಶನ್ ಏನು ಪನ್ನೀರಿ ಹಾಯ್ ಸಿಸ್ ಅವ ಆಪುನ ಟೈಮ್ ಮಾಡಿ ಆಪುಂಡು ಈರಿಗೆ ಮಂಡೆ వచ్చి ಪುರ್ಚಿ ಆಕೆ ಅವೇನಾ ಈರ್ ಮಂಡೆ ಚನ್ಪೋಚೈಕ್ ಮಾತು ಆವರ ಇತ್ತಂದು ಎಲ್ಲತ್ತಿ ಏ ಪಲಾಪು ದೇವಿಯರು ಕೊರ್ನಾಗ ಯಾನ್ ಬುರ್ಚಿ ಅನ್ಪಜ್ಜಿ ಗೊತ್ತಂಡೆ ಇಂಕಲ್ಲ ಮೈಂಡ್ ಸೆಟ್ ಇಂಚ ಉಂಡು ಬಂದು ಇಂಕಲ್ ಮಲ್ಪುಂಡು ಬೊಕ್ಕದ ಇದು 23 ವರ್ಷ ಆಯ್ತು 23 ವರ್ಷ ಅರೆಗ 23 ವರ್ಷ ಏನಕ್ಕೆ ಇತ್ಬೇಕಂದು ಯಾನ್ ಪನ್ಪುನ ಆತೆ ಅವಳ ನಿಗಲ್ ಅರ್ಥ ಮಾಡ್ತು ನೋಡದ ಅಮ್ಮನ ಏಪ ಮೀಟ ಅವರ ನನ್ನ ತೂವೋಡು ಎನ್ನ ಬಾವಿಗೆ ಆ್ಯಕ್ಚುಲಿ ಹುಷಾರಿಚ್ಚಿ ಬಾವಿರ ಹಾಸ್ಪಿಟಲ್ ಉಳ್ಳೇ ಅಂಚದು ಅರಂಚೂರು ಹುಷಾರು ಅವಳು ಎನ್ನ ಮಮ್ಮಿನ ಬರ್ಡೇ 13 ಗೊಂಡು ಒಂದೇ ತಿಂಗಳು ಜುಲೈ 13 ಗೊಂಡು ಸೊ ಐದು ಬೀಗ ಬಾವಿರ ಹುಷಾರು ಅವಳು ಪಂದೆನ್ನೊಂದಿಲ್ಲ ಪಂಡ ಬಾವಿರ ಹಾಸ್ಪಿಟಲ್ ಟಿಪ್ಪುನಾಗ ಅಮ್ಮಕ್ಕೆ ಸೆಲೆಬ್ರೇಟ್ ಮಾತ ಮಲ್ಪುನ 2 ಆಪುಜಿ ಅಂಚೆ ಅದು ದಾದಾ ಆಪುಂಟು ನಲ್ಲ ಹಾಸ್ಪಿಟಲ್ ಸುಮಾರು ದಿನ ಇತ್ತು ಇರು ಬಾವಿರ ಅಕ್ಕ ಲವ್ ಸ್ಟೋರಿದ ಬಗ್ಗೆನೇ ಪಾತಿರ್ಲೆ ಐಕೊಂದು ಸಪ್ರೇಟ್ ಲೈವ್ ಮಲ್ಪೊಡೊಂದುಲ್ಲ ನಾನು ಪನ್ಪೆ ಏ ಪಂದ್ ಹಾಯ್ ಹವ್ ಆರ್ ಯು ಐ ಆಮ್ ಫೈನ್ ಚೂರು ಬ್ಯುಸಿ ಇದ್ದೆ ಹೌದಾ ಪರವಾಗಿಲ್ಲ ಇನ್ನು ವ್ಲಾಗ್ ಏಪಲ ವೆಯ್ಟ್ ಮಲ್ತೊಂದು ಇಪ್ಪು ಅಮ್ಮ ಒಳ್ಳೆಯರು ಅಮ್ಮನ ಮಾಮಿಕೇನಣ್ಣ ಮಾಮಿ ನಟ್ಟಿ ಹೋಗ್ತಾರೆ ಅಶೋಕ್ ಕುಮಾರಿ ಯಾವ ಊರು ನಿಮ್ಮದು ನಮ್ಮದು ಬೈಲೂರು ಉಡುಪಿ ಹಾಯ್ ಹವ್ ಆರ್ ಯು ಐ ಆಮ್ ಫೈನ್ ಅಕ್ಕ ಲವ್ ಸ್ಟೋರಿದ ಬಗ್ಗೆ ಪಾತಿರ್ಲೆ ಲವ್ ಸ್ಟೋರಿದ ಬೊಕ್ಕೊಂದು ವ್ಲಾಗ್ ಮಲ್ಪೆ ಅನ್ಪು ಸೋತಿ ಡಿಪ್ಪನಂಗೆ ವ್ಲಾಗ್ ಮಲ್ಪೆ ದಾದಾಪುನು ಬಾವಿರಿಗೆ ಜ್ವರ ಇರು ಪಾತಿರುಜ್ಜಿರು ಬಾವೇರೇನು ತೂವರೆ ಇರು ಪೋತು ಜರೆ ಬಾವೇರೇನು ತುಯ್ಯರೆ ಪೊರೆ ಮಸ್ತ್ ಆಸಂಡು ಏನ ಅಕ್ಕಡೆಲ್ಲ ಕೇಂಡೆ ಬರೋಡ ಬಂದು ಬೊರ್ಚಿ ಬೊಕ್ಕಡರೆಗ್ ಬೊಕ್ಕ ಬೇಜಾರಾಪಿನಿ ಬೆಚ್ಚಾಪಿನಿ ಪುರ ಬುರ್ಚಿ ಹುಷಾರಿ ಪಂದ ಪೊರ್ತುಗ್ ಮಾತ ಬರೋಡ್ಚಿ ಪುರ ಬಂಡು ಕೆಂಪು ದಾಯಿಗೆ ಹೆಂಗೆ ಹಿಡಿದು ಬೇತಾಗಲಿ ಉಪ್ಪದ್ರ ಅರವಲ್ಲಿ ಹಿಂಗೆ ಆಸೆ ಉಂಟು ಮೂಗು ಮುಟ್ಟ ಆಸೆ ಉಂಟು ಪೊತ್ತುದು ವರ್ಕಂತ ಮೆಸೇಜ್ ಬಾರ್ದೆ ಬಾವೇರಿ ತೂಂಡಲ ಈತರ ಇಡಲ್ಲ ತೂತು ಜರಿ ತಿನ್ನಂಡು ಪಾಡ್ದೆ ಅಲ್ಲಿ ಮೆಸೇಜ್ ಒಂಜಿ ವಾರ ಮುಟ್ಟಾಂಡ ಒಂಜಿ ವಾರದ್ದು ಹಾಸ್ಪಿಟಲ್ ಉಳ್ಳೇರಾರು ಒಂಜಿ ವಾರ ಮುಟ್ಟ ಮೆಸೇಜ್ ಮಲ್ದ ಹೆಂಗೆ ಬರಾಸಿತ್ತನ್ ಬಟ್ ಇರ್ದಾದ ಇನ್ನುವರ ಬೇಜಾರು ಮಂತೊಂಬರ ಬಂದು ಎಂಬ ಇಜ್ಜಿ ಬೇಗ ಹುಷಾರಲ್ಲೇ ಎಂದು ಬಂದಿತ್ತೆ ಕಮೆಂಟ್ ಮೆಸೇಜ್ ಮಾಡಿದೆ ದಾದಮ್ ತುಕ ಆ ರೀತಿ ಹುಷಾರಿಜ್ಜ ಅಂಚಾದ ಮೊಬೈಲ್ ಪುರ ತೂಕ ಅಕ್ಕ ಪಾತಿರ್ವೇರ ಇರಡ ಮೆಸೇಜ್ ಬರೋ ಮನೆ ಫುಲ್ ಕೆಲವರ ಮದನ ಬಡ್ಚಿ ಎರಡ ಹಿಂಗೆ ಪ್ರಾಬ್ಲಮ್ ಈಗಲೂ ಪಂಜಾರ ಬಟ್ ಬಡ್ಚಿ ಈರೋರ ಕಟೀಲಿಗೆ ಬಲ್ಲಿ ಬರ್ಪೆ ಕಟೀಲಿಗೆ ಬರೋ ಒಂದಿಪ್ಪ ಎನ್ನಪ್ಪೆಂತೂ ರೇಪಲ ಬರೋ ಒಂದಿಪ್ಪ ಎಷ್ಟು ಅಂಪೋತೀನಿ ಮಾಡ ಕಟೀಲಿಗೆ ಎದ್ದು ಸರಿಪೋತದ ಲೆಕ್ಕನೇ ಇಚ್ಚಿ ಪೂರ ದೂರ ಕೂತೀರು ಪೂರ ಏರ ಲೈಸೆನ್ಸ್ ದಾರ್ ಪಡ್ತೀರು ಬಂಡದ ಅಂಚ ಅಲ್ಲುಳ್ಳೇರು ಉಳ್ಳಾಯ್ಡ್ ಮಾಮಿ ನಟ್ಟಿ ಕೂತೀರು ಯಾನೇನು ಎಡ್ಡಿಗೆ ಪನ್ಪು ಮಾರೆ ಕೆಲವು ಜನಕ್ಕೆ ಅವು ಬ್ಯಾಡ್ ಕಮೆಂಟ್ ಅದು ತೋಜು ನಾವು ಎಂಚ ಯಾನ್ ಇಪ್ಪು ನಾನು ಇಂಚ ಮಾರೆ ಇತ್ತು ನಾನು ಇತ್ತಲಕ್ಕ ಡೈರೆಕ್ಟ್ ಅದು ಪನ್ಪಿನಿ ಏತು ಜನ ಎನ್ನೊಟ್ಟು ಇಪ್ಪುವರ ಬುಡ್ಪಾರ ಹೆಂಗೆ ಗೊತ್ತುಜ್ಜಿ ಆಂಡೆ ಇತ್ತನ ಇತ್ತಲಕ್ಕನೆ ಎನ್ನ ಮರ ಸಿಡಿತಾನೆ ಸ್ಟ್ರೈಟ್ ಫಾರ್ವರ್ಡ್ ಎಪ್ಪಲ್ಲ ನಿಕ್ಲಿಗೆ ದೈಗನ್ ಜನ ಏನು ನೋಡಪ್ಪ ಹೆಂಗೆ ನಿಜಲ್ಲ ಗೊತ್ತಿಜ್ಜಿ ದಾನೆ ಮೋನೆ ಚೂರು ಬಾತಿ ಲೆಕ್ಕ ಆತಂಡು ಹುಷಾರಿಜ್ಜಿ ಮೋನಂಚನಿ 24 ಗಂಟೆ ಅಲ್ಲ
ಒಂದು ಈನನ ಕಣ್ಣು ಪೂರ ಹಿಂಚೆನೆ ಡೈಲಿ ಇನ್ನೆಂದತ್ತ ಕಣ್ಣು ಪೂರ ಹಿಂಚೆನೆ ಒಂದೊಂಚೂರು ನೀ ಬಾತ್ಲೆಕ್ಕ ಕಣ್ಣು ಬೇನೆ ಬೊಕ್ಕಿನ ಲಕ್ಕಿನಿ ಲಕ್ಕದು ಕಾಂಡೆ ಲಕ್ಕದ ಎಲ್ಲ ನಾಪುಣ ತಿಂಡಿ ತಿನ್ಪುನು ತಿಂಡಿ ಮಾಡ್ಪುನು ಮಾತ್ರೆಗಳ ದೋಸೆ ತೆತ್ಕೊಡ್ಪುನು ಚಾ ದಿಪ್ಪು ಪಾತ್ರೆ ತಿಕ್ಕುನು ಹಡ್ಪುನು ಉಂದು ಹಾಪುಣ ಕಾಂಡೆ ಲಕ್ಕದು ಕಾದು ಕೊಡ್ತಕ್ಕೆ 10 ಗಂಟೆ ಹಾಪುನು ಚೂರು ಇಂಚಿಂಚೆ ಮಿತ್ತು ಕಟೋದು ಬರ್ತೀನಿ ಅವನಿಗೆ ಇತ್ತೆ ಲಕ್ಕದು ಬದ್ಲಕ್ಕ ದೋಜು ನಾನು ಅಣ್ಣಲ ಲೆಪ್ಪುಲ್ಲೆಲ ಇವಾಗ ಅಣ್ಣ ಲೈಸೆನ್ಸ್ ದಾರಿರಬೋ ಇದ್ದೀರಿಗೆ ಪಾತೆರು ಉನ್ನುಲ್ಲೇರಿ ನೆಂಚ ಲೆಪ್ಪೆರೆ ಹಾಪುಂಡು ಸಂಡೇ ಸ್ಪೆಷಲ್ ದಾದೆ ಸಂಡೇ ಸ್ಪೆಷಲ್ ಕೋರಿ ಕೊಡದ ಈರ್ನತ್ತು ಬೇಲೆ ಅಂಡ ಬೇಲಾಂಡ ಬೇಲಾಂಡಿ ಭೂಮಿ ಕಸಿ ಸುಳ್ಳರು ಭೂಮಿ ಕಸಿ ಸುಳ್ಳಾಯ್ಡುಳ್ಳರು ಅವೀರ ಲೈಸೆನ್ಸ್ ದಕ್ಕೂ ಬತ್ತಿರ ಬಂದಿರತ್ತೆ ನಾನು ಏತು ಚೆನ್ನಾಗಿ ಸರಿ ಪನ್ಪೇತ ಬಸ್ಸೆಂಟ್ ಉಂಡು ಬಸ್ಸ ಉಂಡು ಕಮ್ಮಿ ಉಂಡು ಬಸ್ ಹಾಯ್ ಸೂಪರ್ ಥ್ಯಾಂಕ್ ಯು ಸೆಡ್ ಹಾಯ್ ಹಲೋ ಅಮ್ಮ ಪೋಯರ್ ಅಕ್ಕ ಇನಿ ದಾದೆ ಸ್ಪೆಷಲ್ ಇನಿ ಸ್ಪೆಷಲ್ ದಾದ ಕೋರಿ ನೀರು ದೋಸೆ 6 பேர் பார்த்தேன்னு துயர ಖುಷಿ ಆಪುಂಡು ಏರು ಶ್ರೇಯಸ್ ಸುವರ್ಣ ಹಾಯ್ ಹೆಲೋ ಅಪ್ಪೋ ಅಪ್ಪೋ ಅಯ್ಯೋ ಯಾನಕ್ಕೆ ನೀರ್ನತ್ತು ಬೇಲೆ ಆಂಡ ಪಂದು ಓಕೆ ಪಂಡತಾ ಏನಕ್ಕೆ ಅಂತಾರ ಏನಿತ್ತವು ಆಡ ಎನ್ನಾಯ್ಜಿ ಏನಿಕ್ಕ ಯಾರನ್ನ ಮಾತಾಡಿತ್ತ ಏನದೆ ಮಂದಿ ಸಪ್ರೇಟ್ ಮಾಡಿ ಇನ್ನ ಆಂಡಿಗೆ ಬುಕ್ಕು ಕೂಡ ಎನ್ನ ನಿನ್ನ ಸಪ್ರೇಟ್ ಏನ ಶೇರ್ ಬಸ್ಸಲ್ಲಿ ಮಲ್ಕೇನಲ್ಲಿ ಕೂಡ ಏನ ಕಟ್ರೆ ಏಪ ತಿಂಗಳು ఇప్పుడు ನಾನು ಯಾವ್ಜಿ ಬಂದ ಮೂಲು ಬೇಲೆಜಿ ಕಟ್ಲೆ ಬೇಲೆಜಿ ತಿಂಗ್ಲಿ ಅಯ್ಯೋ ಯಾನಕ್ಕೆ ನೀರ್ನ ಆಂಡ್ ಓಕೆ ಚೇರ್ ಬಸಲೆ ಮಾಮಿ ಒಳ್ಳೆ ಬೊಡ್ಚಿ ಚೂರ್ ಬಾಲೆ ಮಾರೆ ಚೂರ್ ಬಾಲೆ ಒಂದು 5 ನಿಮಿಷ ಬೊಕ್ಕ ಯಾನ್ಲ ದೀಪುನಿ ಮಾಮಿ ಒಳ್ಳೆರು ಮಾಮಿ ನಟ್ಟಿ ಹೋತೆ ಅಮ್ಮೂಲೊಂದು ಬೋರ್ಡ್ ವಾಡೋಡ ಅಂದ್ ಮಾಮಿ ನಟ್ಟಿ ಹೋತೆ ಇನಿ ತಿಂಡಿ ದೋಸೆ ಇನಿ ಕೈಪು ಕೋರಿ ಅನ್ಪುರ ಎನ್ನ ನನಲ ಬೇಲೆ ಹತ್ತಿಸಿ ಬಂದು ಪನ್ನಿ ಯಾನು ನನಲ್ಲ ಲೈವ್ ತೂ ಒಂದೇ ಕುಲ್ದಿನಿ ಬೇರೆ ಪುರ ಬಾಕಿ ಓ ಅಂದ ಚೂರು ಬಲೆ ಮಾರ ಅಬ್ಬಾ ಚೂರು ಬಲೆ ಅಮ್ಮ ಆತ ಅಂಕರ ತೋಚ್ಪಾರ ಬಲ್ಲಿ ಲೈವ್ ಆತ್ ಲೆಪ್ಪುನಾಗ ಆತ ಅಂಕರ ದಾನಿ ಮಲ್ಲ ಗತ್ತ ಯಾನ್ ಯೂಟ್ಯೂಬರ್ ಈರು ಯೂಟ್ಯೂಬರ ಅಬ್ಬೇ ಚೂರು ಬೇಲೆ ಚೂರು ಬಲೆ ಮಾರೆ ಬತ್ತೆ ಮಾರೆ ಓಳ್ಳರು ಬಲ್ಲೆ ಅಣ್ಣ ಭತ್ತ ಹಾಯ್ ಅಣ್ಣ ಬೇಲೆ ಉಂಟು ಚೂರು ಬೇಲೆ ಉಂಟು ಇದೇ ಬರ್ತ ಇನ್ನ ಏರ್ನ ಪುದಾರ ಹಸ್ಬೆಂಡ್ ಪುದಾರ ಐಟ್ ಬೆಂಡು పోతుంది ಬಾಯ್ ಬಾಯ್ ಹಸ್ಬೆಂಡ್ ಪುದಾರ ಈನ ಬಾಯ್ ಬಾಯ್ ಅರುಣ್ ಇದೆ ಅರುಣಮ್ಮ ಅರುಣಮ್ಮ
ಏನ ಬದರ್ ಅರುಣ್. ಹಾಯ್ ಅಣ್ಣಗೆ. ಹಾಯ್. ಏನಕ್ಕೆ ಏನೊಂದಿತ್ತೇರಾ ಗುಡ್ ನ್ಯೂಸ್ ಏಪಗೆ ಅಂಚಿನ ಕಾಜ ಕುಲ್ಲಿ ಮಗ ಕುಲ್ಲು ಮನಮ್ಮ ಏನ ಕಾಲೇಜ್ ಎದೆ ಎದೆ ಏನಾಯ್ತ ಬನ್ನದ ಕಾಲೇಜ್ 27 ವರ್ಷ ಆಗಿ 27 ವರ್ಷ ಆಗ್ಬೇಕಾಗಿ ಕೇಂಡ ಪೋರ್ಚಿ ಉಂತುಲೆ ಪೋರ್ಚಿಗೆ ಒಂಚ 5 ನಿಮಿಷ ಒಂದು ಚೂರು 2 ನಿಮಿಷ ಬೋದು ಬರ್ತದೆ ಓಡಿಗ್ಲ ಬರ್ಚಿ ಪಾಡ ಬರ್ಪದೆ ಅಪ್ಪ ಪಾತೆರು ಜಾನ ಅರಿ ಮಲ್ಲ ಗತ್ತವೆ ಅಗ್ಲಿ ಅರಿ ಮಲ್ಲ ಗತ್ತ ಏನ ಇಕ್ಕಿ ಅರಿ ನಾವು ಉಳ್ಳೈತ ವೀಡಿಯೋಗು ಮಲ್ತೊಂದಿಜ್ಜಿ ಬೊಕ್ಕಡೆ ಮಲ್ಪೇರು ಮಲ್ಲ ಜನ ಮಲ್ಪೊಂದಿತ್ತೆ ತುಮ್ಮಣ್ಣ ಬರೋಂದಿತ್ತೇರತ ಇತ್ತ ಬರ್ಪುಜಿ ಇತ್ತಾರ್ನೊಟ್ಟು ವೀಡಿಯೋಲ ಕಮ್ಮಿ ಆತಿಜೆ ಅನ್ನ ಲಾಂಡ್ ಬಿದರ್ದು ಪೋಯೇರು ಹಯರುಣ್ ಬ್ರೋ ಎನ್ನ ನೆನಪುಂಡ ಬ್ರೋ ಇನ್ನ ನೆನಪಿಪ್ಪರೆ ಬ್ರೋನೇ ಇಜ್ಜಿ ಪೋಯೇರು ಇಡಲಿ ಇಡಲಿ ಇನ್ನ ನೆನಪುಂಡ ಬ್ರೋಗೆ ಸನ್ ಸನಾತಿ ಇಂಡಿಯರ್ ಎನ್ನ ನೆನಪುಂಡ ಬ್ರೋಗೆ ಕಾರ್ತಿಕ ಮುರಣಿ ಬೈದಿನಿ ಕಾರ್ತಿಕ್ ಐ ಆಮ್ ಸಾರಿ ಅವ ಈರೇನಾ ಬತ್ತೀನಿ ಐ ಆಮ್ ಸೋ ಸಾರಿ ದಯಾನಂದ ಶೆಟ್ಟಿ ಹಾಯ್ ಕಾರ್ತಿಕ್ ಸಾರಿ ಅಲ್ಲ ಗೊತ್ತೈತಿ ಕಾರ್ತಿಕ್ ಬೈಲೂರು ಐ ಆಮ್ ಸೋ ಕಾರ್ತಿಕ್ ಬೈಲೂರು ಬೇತೇನಾ ಸಾರಿ ಅಯ್ಯೋ ಅವು ಅದು ಪಾಪ ನನ್ನ ತಿಕ್ಕುಚೆ ನಾನು ಮಾರೆ ಶೇ ದೇವರೇ ಮ್ಯೂಟ್ ಆಗ್ತದ ಸಾರಿ ಮಾತಾಡಿನಲ್ಲ ಮೆಸೇಜ್ ಓದುದಾಂಡಿತ್ತು ಮ್ಯೂಟ್ ತೆತ್ತು ದತ್ತ ಮ್ಯೂಟು ಬೋರಿಂಗ್ ಅಪ್ಪ ಲೈವೇ ಬೋರಿಂಗ್ ಏರ್ಲ ಇಜ್ಜರು ದುಂಬದ ಲೆಕ್ಕ ಏರ್ಲ ಬರ್ಪೂಜೆ ಇರುತ್ತೆ ದುಂಬದ ಲೆಕ್ಕ ಏರ್ಲ ಎಂಟರ್ಟೈನ್ಮೆಂಟ್ಲ ಮಲ್ಪೂಜೆ ಯಾನೇ ಬೋರ್ ಆಗ್ತೀರ ಮಮತಾಜ್ ಸಾಲಿಯನ್ ಹಾಯ್ ಹೆಲೋ ಹಿಂಗೆ ಇಂಚ ಮಲ್ತಣ್ಣ ಲೈವ್ ಬಂದಂಗೆ ಏರ್ಲ ಬೈಜನೆ ಇಂಕ ಲೈವ್ಗೆ ಬರ್ತೀನಿ ಬುಚ್ಚಿಂದ ಇಂಕ್ಲ ಬೋರ್ ಅನ್ಸುಂಡು ಅಣ್ಣಗದಾನೆ ಆತ ಅರ್ಜೆಂಟ್ ಅಣ್ಣ ಗೊಬ್ಬೆರಂಡು ಅಂಚಾದ ಅರ್ಜೆಂಟ್ ಓಕೆ ಏನಾರ ರೆಸ್ಪಾನ್ಸ್ ಇತ್ತು ದೀಪ್ ಬಾಯ್ ಲೈವ್ ಎಂಡ್ ಮಲ್ಪುವ ಸಚಿನ್ ಹಾಯ್ ಹೆಲೋ ಇಂಕಿಲ್ಲದ ಬೇತ್ ಬ್ಯಾಲೆಂಡ್ ಅಲ್ಲ
ನೆಕ್ಸ್ಟ್ ಲೈವಲ್ಲಿ ಎಂಚ ಇಂಟ್ರೆಸ್ಟಿಂಗ್ ಆದ ಮಲ್ಪೋಡ ನಿಂಗೆ ಗೊತ್ತುಂಡು ಮಾತೆಲ್ಲ ಬರ್ಪಿಲೆಕ್ಕ ಪ್ಲ್ಯಾನ್ ಮಾಡ್ತದ. ಎಂಚೊಲ್ಲಾರು ಹುಷಾರಿಲ್ಲ ಇರೆಂಚೊಲ್ಲಾರು ಓಕೆ. ಏನೆಲ್ಲ ಮೆಸೇಜ್ ಇದ್ರಿ ಟೆಕ್ಸ್ಟ್ ಇಜ್ಜಿ ಬಾಯ್ ಲೈವ್ ಏನು ಮಲ್ಪ ನೆಕ್ಸ್ಟ್ ದುಃಖ ಆಯ್ತಾ. ತಿಂಡಿ ಏನು ಸ್ಪೆಷಲ್? ಮಳೆ ಉಂಟಾ? ತಿಂಡಿ ಆಯಿತು, ದೋಸೆ. ಮಳೆ ಇಲ್ಲ, ಸಾಧಾರಣ ಕಮ್ಮಿ. ಓಕೆ ಬಾಯ್ ಬಾಯ್, ನೆಕ್ಸ್ಟ್ ಸಂಡೇ ಸಿಗುವ. ಈ ತೇರ್ ಮತ್ತು ಬತ್ತಾರು ಲೈವ್ಗೆ. ಥ್ಯಾಂಕ್ ಯು ನಿಗೆಲ್ಲ ಓಕೆ. ಇಂಚನೆ ಇಪ್ಪಾಡು ಅಂಚನೆ ಸಬ್ಸ್ಕ್ರೈಬ್ ಆವನ್ನಕ್ಕಲು ಸಬ್ಸ್ಕ್ರೈಬ್ ಅಲ್ಲೇ ನಂಚಿನ ಬೋರ್ಡು ವೀಡಿಯೋಸ್ ಪೂರ ಬಂದು ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪಲೆ. ಅಣ್ಣ ಎಲ್ಲಿ? ಅಣ್ಣ ಹೋದರು. ಕಮೆಂಟ್ ಮಾಡಿ ಅಂಥ ವೀಡಿಯೋ ಬೇಕು ಅಂತ ಹೇಳಿ. ಥ್ಯಾಂಕ್ ಯು ಎಲ್ಲರಿಗೂ ಕೂಡ ಲೈವಿಗೆ ಬಂದಿದ್ದಕ್ಕೆ. ಬಾಯ್ ಬಾಯ್.